ಈ ಮದಿಮ್ಯಾತಿನ ಆನಲು ಒಂಜಿಲೆಕ್ಕೊಡು ಮೊಬೈಲ್ ಇತ್ತಿಲೆಕ ಎಂಚ ಪನ್ನಗ ಬೊಡೆದಿನ ಎದುರು ಸೈಲೆಂಟ್ ಮೋಡು ಸಾಲ ಕೊಡ್ತಿನಕ್ಲಿಗೆ ನಾಟ್ ರೀಚೇಬಲ್ ಅವು ಮಾವಿ ಮರ್ಮಲ್ ಗಲಾಟೆ ಮಂತೊಂದಿಪ್ಪುನಗ ಬ್ಯಾಟ್ರಿ ಲೋ ಮಂತ್ ಎಂಡ್ ದಪ್ಪಗ ನೋ ಬ್ಯಾಲೆನ್ಸ್ ವೈನ್ ಶಾಪುದ ಉಲ ಇಪ್ಪುನಗ ವ್ಯಾಪ್ತಿ ಪ್ರದೇಶದ ಹೊರಗಿದ್ದಾರೆ ಪರ್ದು ಟೈಟೈ ನೇರ್ದು ಬೊಕ್ಕ ವೈಬ್ರೇಷನ್ ಮೋಡು ದೇವಣ್ಣ ಇಂಚಿ ಬಲ್ಲೆ ಯಾನಿತ್ತ ಪೂರಿ ತಿಂದೆ ಅನ್ನ ಅವು ಇಂಚಿನ ಪೂರಿ ಆ ಪೂರಿಡ್ ಎನ್ನಂಚಿನ ವೀಕ್ನೆಸ್ ದೇ ಬರ್ತೇನೆ ಆ ಪೂರಿಡ್ ಹಾಕದಕ್ಕೆ ಈರುಳ್ಳಿ ಆತು ಗಟ್ಟಿ ಆಗ್ತದೆ ಇರಡತ್ತು ಬಾತೇರ್ನೆ ಇರ ದನಿಯಲ್ಲಿ ದನಿ ಲೆಪ್ಪಿ ಒಂಚೂರು ಉಂತಲ್ಲ ಒಂದು 5 ನಿಮಿಷ ಕಾಪೋಡ 5 ನಿಮಿಷದ ದಾಯಿದಿ ದನಿ ತಿಂಡಿ ತಿನ್ನಿಯರೆ ಬರಿತ ಹೋಟೆಲ್ಗೆ ಹೋಗ್ತೀರ ಹಲೋ ಬಾಬಾ ಆ ಪಲ್ನೆ ಬಾಬಾ ಎಂಕ್ ಸುಮಾರು ಸಮಾಡ್ದಿಂಚೊಂಜಿ ಡೌಟ್ ಉಂಡು ಕೇನೋಡ ಆ ಕೇಳ್ನೆ ಮದಿಮೇರ್ ದುಂಬು ಪೊನ್ನು ತೀಯಾರ ಆನುಲೆ ದಯ ದುಂಬಾರ್ಪುನ ಅವು ಎಂಕುಲ್ಲೆಕ್ಕ ಒಂದು ಕಲ್ಲರ್ಡ್ ಬೇತೆ ಡಿಸೈನ್ ಉಂಡನ್ಗೆ ಏನುಜ ಬಲ ಒಂಜಿ ಏತು ಫೋನ್ ಮನ್ಪೋಲ್ ಮಾರೆ ಬಲೆ ಒಂಜಿ ಬಚ್ಚುಲ್ ನಿಜ್ಜಾನ್ ಹಲೋ ಹಲೋ ಇಂದ ಮಾರ ಇದ್ದಿ ದುಮ್ಮ ಅಂಡ ಒಂಜಿ ಫೋನ್ ಮನ್ಪುನ ಇತ್ತಿ ನಾವು ಇತ್ತೆ ಯಾನಿ ನಾನು ಮದಿಮೇನೆ ಹಿಡ್ದು ಬೊಕ್ಕಲ್ಲ ದಾಯ ಅಪಗ ಫೋನ್ ಮಂತೊಂದೇ ಪುನಿ ಫೋನ್ ಮನ್ಪುನ ದಾಯಕ ಪಂಡ ಇರೆಗ್ ನೆನ್ಪ್ ಮನ್ಪುನು ಎಂಕ್ ದಾದ ನೆಂಪ ಅನ್ಪುನಿ ಪಿಲಿ ಇಲ್ಲಲು ಜೀವಡುಂಡು ಉಂಡು ನನಗೆ ಎಷ್ಟು ಚೀಪ್ ಅನಿಸ್ಬಿಡ್ತು ಅಂದ್ರೆ ಥೋ ನಿಮ್ಮ ಈ ತರದೆಲ್ಲ ಇದಾರೆ ಜನ ಬಬಿಯಾ ಒಂದು ದೋಸೆ ಕಣವ ದೋಸೆ ಖಾಲಿ ಅಂಡ್ ಅವೆಂಚ ದೋಸೆ ಖಾಲಿ ಕೋಡೆ ಅಂದ್ ಲಿಪ್ಸ್ಟಿಕ್ ದತ್ತುನ ಪನ್ನಗ ಇದ್ನ ಕೈಟ್ ಕಾಸ್ ಖಾಲಿ ಆಯ್ದ ಒಂದು ಲಂಚನೆ ಅತ್ಯ ಈ ಕಡೆ ಬಂತ ಟಿಫಿನ್ ಮನ್ಪನಾಗ ರಡ್ ಆಪ್ಷನ್ ಉಂಡು ಮೂಲ ಖಾಲಿ ಬಸಳೆ ಕಜಿಕ್ ಮಾತ್ರ ಉಂಡು ಆಪ್ಷನ್ ಇತ್ತೆಲ್ಲ ಉಂಡು ದಾದ ಆಪ್ಷನ್ ಬೋರ್ಡಂಡ ತಿನ್ನೋಲಿ ಬೊಡ್ಚಂಡ ಬುಡೋಲಿ ಹಲೋ ಬಾಬಾ ಆ ಪಲ್ಲೆ ಬಾಬಾ ಯಾನಿರಡು ಸುಮಾರು ದಿನದಿಂಚಿ ಒಂಜಿ ವಿಷಯ ಮುಚ್ಚಿದೀತೆಯೇ ಅವ ನೀರಿಗೆ ಎಂಚ ಪನಡೊಂದು ಗೊತ್ತಾ ಒಂದು ಇಜ್ಜಿ ಇರಮಿನ ಗೊತ್ತಾಂಡ ಇರ ಮಸ್ತ್ ಬೇಜಾರಾಪುಂಡಿ ಮಲ್ಲೆಜ್ಜಿ ದಾದನ್ ಪನ್ ಅವು ಮರಣ ಇಂಕ ಎಂಗೇಜ್ಮೆಂಟ್ ಆಂಡಿ ಐ ಆಮ್ ಸಾರಿ ಬಾಬಾ ಆತೇನ ನಿನ್ನ ಎಂಗೇಜ್ಮೆಂಟ್ ಆನ್ ಮಾಡಿದ ದಾಯಿ ಬೇಜಾರು ಅಂತೊಂಡು ಈ ಸೀದೆಯನ್ನು ಇಲ್ಲಡೆ ಬಲ ದಾಯ್ ಎನ್ನ ಬಡಿ ಚೋಕ್ಲೇಟ ಪಾತೇರ್ಡ ನಿನ್ನ ಬೇಜಾರು ಪೂರ ಕಮ್ಮಿ ಆಪುನು